ಮೀನ್ ಮಲ್ತೊಂದುಲ್ಲೆರ್ ಮಾಮಿ ಪನೊಂದುಲ್ಲೆರ್ ಲಾಯ್ಕ್ ಫ್ರೆಶ್ ಉಂಡು ಮೀನ್ ಪಂದ್. ಚ ಮೀನ್ ತೂವನಗಲ ಫ್ರೆಶ್ ಉಂಡು ತೂಲೆ ಇಂಚ ಗಟ್ಟಿ ಗಟ್ಟಿ ಆದ್ ಬಾರಿ ಶೋಕು ಉಂಡು ಮೀನ್. ಮೀನ್ದ ಕೈಪು ಕೊದ್ದಿದ್ ರೆಡಿ ಆಂಡ್ ಮೀನ್ದ ಕೈಪುಲ ಆಂಡಿತ್ತೆ. ಹಾಯ್ ಮತ್ತಿರಿಕ್ಲಾ ಹಾಯ್ ಪಂದ್ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚಾನಲ್ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ, ಅಂಚಂಚೆ ಲೈಕ್ ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಲ ಮಲ್ಪುಲೆ. ಇನಿ ಎಂಕುಲು ಮೀನಿಗ್ ಮೀನ್ ಗೆತೊಂಡ ಮೀನ್ ದಾದೆ ಗೊತ್ತುಂಡೆ ಬಂಗುಡೆ ಮೀನ್ ಫ್ರೆಶ್ ಉಂಡು ಪಂತೆರ್ ತೂಕ ಫ್ರೆಶ್ ಲೆಕ್ಕ ತೋಜುಂಡು. ಅಂಚ ಮೀನ್ ಮಲ್ಪರೆ ಮಾಮಿ ಪತೊಂದು ಪೋಯೆರ್ ನಿಕಲೆಗ್ ಕೇಂದಿಪ್ಪು ಪುಚ್ಚೆದ ಸೌಂಡ್. ಅಂಚ ಮೀನ್ ಮಲ್ಪುನಡೆ ಪೋಯಿತ್ತೆ ಫಸ್ಟ್ ಗ್. ಏಳ್ ಬಂಗಡೆ ಉಂಡು ಕಿನ್ನ ಬಂಗಡೆ ಆಂಡ ತೂವನಗ ಮಸ್ತ್ ಫ್ರೆಶ್ ತೋಜುಂಡು. ಅದು ಇತ್ತೆ ಮಾಮಿ ಮೀನ್ ಮಲ್ಪರೆ ಪೂರ ರೆಡಿ ಆವೊಂದುಲ್ಲೆರ್. ಇತ್ತೆ ಮಾಮಿ ಮೀನ್ ಮಲ್ತೊಂದುಲ್ಲೆರ್. ತೂಲೆ ಉಂದು ತೂಲೆ ಮುರೇಡುನು ಮುರೇಡುನ ಸ್ಟೈಲ್ ತೂಲೆ ಉಂದು ಇಡೀ ದಿನ ಕುಂದೆ ಕೆಲಸ. ಮೀನ್ ಮಲ್ಪನಗ ಮುರೇಡೊಂದು ಇಪ್ಪುನು. ಬಂಗಡೆದ ಒಟ್ಟುಗು ಉಂಡತೆ ಒಂಜಿ ನಾಲ್ ಪೊಡಿ ಮೀನ್ ಕೊರ್ತೆರ್. ರೆಬ್ಬಾಯ ಅಂದ್ ನೆಕ್ ಪನ್ಪಿನಿ ಎಂಕ್ ಸರಿ ಗೊತ್ತುಜ್ಜಿ ಶಯದ್ ರೆಬ್ಬಾಯಿ ಆದಿಪ್ಪೊಡು. ಅಂಚ ಅವು ಇಂಚೆನೆ ಕೊರ್ನಿ ಉಂದು ಬಂಗಡೆ ಗೆತೊನ್ನಗ. ಮೀನ್ ಮಲ್ತೊಂದುಲ್ಲೆರ್ ಮಾಮಿ ಪನೊಂದುಲ್ಲೆರ್ ಲಾಯ್ಕ್ ಫ್ರೆಶ್ ಉಂಡು ಮೀನ್ ಪಂದ್. ಚ ಮೀನ್ ತೂವನಗಲ ಫ್ರೆಶ್ ಉಂಡು ತೂಲೆ ಇಂಚ ಗಟ್ಟಿ ಗಟ್ಟಿ ಆದ್ ಬಾರಿ ಶೋಕು ಉಂಡು ಮೀನ್. ತೂಲೆ ನಾಯಿಲ ಬತ್ತ್ ಕುಲ್ದುಂಡು ತಿನೊಂದುಂಡು ಮೀನ್. ಅರ್ನ ಪೂರ ಮೀನ್ ಮಲ್ತಾವಡ್ ಐಡ್ ಬೊಕ್ಕ ತೋಜಾವೆ ನಿಕಲೆಗ್. ಫ್ರೆಶ್ ಉಂಡು ತೂಲೆ ಒಂಥರ ನೆತ್ತೆರ್ ಲೆಕ್ಕ ತೋಜುಂಡು ಇಂಚ ಇತ್ತಿನ ಮೀನ್ ಫ್ರೆಶ್ ಇಪ್ಪುಂಡು. ಬೊಕ ಮಾಮಿ ಮಲ್ಪನಲ ಪನೊಂದುಲ್ಲೆರ್ ಲಾಯ್ಕ್ ಉಂಡು ಮೀನುಂದು. ಉಂದೆನ್ ತೂಲೆ ಉಂದೆಗ್ ಬುಲ್ಪುನನೆ ಕೆಲಸ ಮೀನ್ ಮಲ್ತುದು ಕೈಪಾನ ಮುಟಲ ಬೊಕ ಸರಿ ಮುಟ್ಟೆ ತಿನ್ಪುಂಡು ಬೊಕ್ಕಲೆ ಮೇರ್ ದಕ್ಕೊಂದು ಇಪ್ಪುವೆರ್ ಬೋಡಾಂಡ ಬೊಕ ಕಕ್ಕಿನೆನ್ ಗೋರೊಂದು ಲೆಪ್ಪುವೆರ್ ಅವು ಇತ್ತೆ ಇತ್ತೆ ತಿನ್ಪುಂಡು ಬೊಕ ಒಂತೆ ಪೂರ ಕಕ್ಕ್ ಪಾಡುಂಡು ಬೊಕ ಎಂಕ್ ನೆರ್ಪೆರ್ ಪಾಡ್ನಾರೆ ಇತ್ತೆ ಮೀನ್ದ ಮುಟ್ಟೆನ್ ಕಕ್ಕುದಿನಂದು ಎಂಕ್ ನೆರ್ಪಿನಿ ಕಕ್ಕುಂಡು ಕಕ್ಕುಂಡು ಐಡ್ ಬೊಕ್ಕ ಗೋರ್ದು ಗೆಪ್ಪೊಡು ಕುಡೊರ. ಮೀನ್ ಮಲ್ತುದಾಂಡ್ ಐಟ್ ಮೂಜಿ ರೆಬ್ಬೈ ಮೀನ್ಲ ಉಂಡು ಅವೆನ್ ಗೆಪ್ಪುವೆ ಅವು ಫ್ರೈ ಮಲ್ಪರೆಗ್ ಆಪುಂಡು. ಬೊಕ್ಕದ ಮೀನ್ ಕಟ್ ಮಲ್ತ್ ದೀತೆ ಬೊಕ್ಕ ಅರೆಪು ಕಡೆದ್ ಸಣ್ಣ ಬೊಕ್ಕ ಪಾಡ್ನಂದು. ಮಸಾಲ ಪೂರ ದಾದ ಪಾಡ್ದೆ ಅಂದ್ ಪನ್ಪೆ. ಉಂದು ಬ್ಯಾಡ್ಗೆ ಮುಂಚಿ ಅಂಚಾದ್ ನಿಕಲೆ ಮುಂಚಿ ಒಂತೆ ಜಾಸ್ತಿ ತೋಜಿದಿಪ್ಪು ಅವು ಖಾರ ಕಮ್ಮಿ ಇಪ್ಪುಂಡು ಅರೆಪು ಲಾಯ್ಕ್ ಆಪುಂಡು ಕೆಂಪಾದ್. ಐಕ್ ಒಂತೆ ಖಾರಗ್ ಬೋಡಿತ್ತಿನಾತ್ ಬ್ಯಾಡ್ಗೆ ಮುಂಚಿ ಬೊಕ್ಕ ಒಂತೆ ಶುಂಠಿಲ ಯಾನ್ ಜಾಸ್ತಿ ಪಾಡುವೆ ಬಂಗುಡೆಗ್ ಎಂಕ್ ಇಷ್ಟ ಆಪುಂಡು. ಬೊಕ್ಕ ಬಂಗುಡೆಗ್ ಒಂಚೂರು ಶುಂಠಿ ಪಾಡ್ಂಡನೆ ಕೈಪು ಕಮ್ಮಿ ಆನಗ ಲಾಯ್ಕ್ ಆಪುಂಡು. ಬೊಕ್ಕ ಮಂಜೊಲ್ ಒಂತೆ ಬೊಕ್ಕ ಒಂತೆ ಎಡ್ಡೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಎಸಳು ಓಮ ಮೆತ್ತೆ ಬೊಕ್ಕ ಒಂಜಿ ಅರ್ಧ ಗಡಿತಾತ್ ತಾರಾಯಿ ಪಾಡ್ದಿನಿ ಯಾನ್. ಬೊಕ್ಕ ದಾದೆ ಗೊತ್ತುಂಡೆ ಈತೆನ್ ಸಣ್ಣ ಕಡೆಗ ನಮ ಪುಳಿ ಯಾನ್ ನೆಕ್ಕ್ ಪಾಡೊಂದಿಜ್ಜಿ ಪುಳಿನ್ ಯಾನ್ ಪುಳಿ ನನೆತ್ತೀತೆ ಬೊಕ್ಕ ಯಾನ್ ಪುಳಿ ನೀರು ಪಾಡುನು. ನಿಕುಲು ಕಡೆನಗಲ ಪುನ್ಕೆದ ಪುಳಿ ಆಡ್ ಜಾರಿಗೆದ ನೀರಾಡ್ ಪಾಡೊಲಿ ಜಾರಿಗೆ ಎಂಕ್ ನೆನಪೋತುಂಡು ಅಂಚಾದ್ ಯಾನ್ ಪುನ್ಕೆದ ಪುಳಿ ನನೆತ್ತೀತೆ ಅವು ಒಂತೆ ಅಪಿ ಅಂಗಡಿದವು ಅಂಚಾದ್ ಯಾನ್ ಐತ ನೀರ್ನ್ ಪಾಡುನು ಕಡೆರೆ ಪಾಡೊಂದಿಜ್ಜಿ. ಸಣ್ಣ ಅರೆಪುನ್ ಕಡೆಯೊಡು ಮಾತ್ರ. ನಿಕ್ಲೆಗ್ ಯಾನ್ ಮಿಕ್ಸಿ ಪಾಡುವೆ ಗ್ರೈಂಡರ್ಲ ಪಾಡೊಲಿ ಕಲ್ಲುಡ್ಲ ಕಡೆಯೊಲಿ. ಕಲ್ಲುಡ್ ಕಡೆಯೊಡು ಮಸ್ತ್ ಸಮಯ ಉಂಡು ಯಾನ್ ಕಲ್ಲುಡ್ ಕಡೆಯೊಡು ಅಂದ್ ಇನಿ ಎನ್ನುದಿತ್ತೆ ಮೀನ್ ಕನ್ನಗ. ಒಂಚೂರು ಶೀತ ಆತಿ ಲೆಕ್ಕ ಉಂಡು ಒಂಚೂರು ಬಾಡಿ ಪೈನ್ ಆವೊಂದುಂಡು ಕಲ್ಲುಡ್ ಕಡೆಂಡ ಬೊಕ್ಕ ಒಂಚೂರು ಬಂಗ ಆಪುಂಡು ಪಂದ್ ಮಿಕ್ಸಿಗೆ ಪಾಡೊಂದುಲ್ಲೆ ಯಾನ್. ಅಲ್ಲ ಅರೆಪು ಕಡೆದ್ ರೆಡಿ ಆಂಡತೆ ಐಕ್ ಪುನ್ಕೆದ ಪುಲಿತ ನೀರು ಪಾಡೊಂದುಲ್ಲೆ ಯಾನ್. ಬೊಕ್ಕ ಅರೆಪುನ್ ಹದ ಮಲ್ಪೆ ಎಂಕ್ ಜಾರಿಗೆದ ಓಡ್ಲ ಇತ್ತುಂಡು ಎಸಳ್ ಪುಳಿಲ ಇತ್ತುಂಡು ನನೆತ್ತೀವರೆ ನೆನಪೋದಿತ್ತುಂಡು ಅಂಚಾದ್ ಯಾನ್ ಪುನ್ಕೆದ ಪುಳಿ ಪಾಡ್ನಿ. ಜಾರಿಗೆದ ಓಡುದ ನೀರು ಮಸ್ತ್ ಶೋಕು ಆಪುಂಡು ಬಂಗುಡೆ ಗಸಿಕ್. ಇನಿ ಪುನ್ಕೆ ಪುಲಿ ಪಾಡ್ದ್ ಯಾನ್ ಹದ ಮಲ್ತೊನುವೆ ಉಂದೆನ್. ಅರೆಪುನ್ ಕೊದ್ಯರೆ ದೀಯೆ ಫಸ್ಟ್ ಡ್ ಉಪ್ಪು ಪಾಡೊಂದುಲ್ಲೆನ್ ಕುದಿ ಬರೊಡ್ಡನೆ ಸುರುಟೆ ಪಾಡ್ಯೆ ಅಡೆ ಬೊಕ್ಕ ಒಂಜಿ ನಾಲ್ ಕಾಯಿ ಮುಂಚಿಲ ಒಂಜಿ ನೀರುಳ್ಳಿನ್ ಸಣ್ಣ ಕಟ್ ಮಲ್ತ್ ನೆಕ್ಕ್ ಪಾಡೊಂದುಲ್ಲೆನ್. ಉಂದು ಕುದಿ ಬರಡ್ ಲಾಯ್ಕ್ಡ್ ಕುದಿ ಬತ್ತಿ ಬೊಕ್ಕ ಮೀನ್ ಪಾಡುವೆ ಯಾನ್. ಬಾರಿ ಶೋಕುಡು ಅರೆಪು ಕೊದ್ಯೊಂದುಂಡು ಅತೆ ಅರೆಪು ಕೊದ್ಯನಗ ಮೀನ್ ಯಾನ್ ಇತ್ತೆ ನೆಕ್ಕ್ ಪಾಡುವೆ. ಮೀನ್ ಪಾಡೊಂಡ ಇತ್ತೆ ಮೀನುನು ಒರ ಒಂಚೂರು ಅಡೆಗೆ ಬಿಸಲೆನ್ ಒಂಚೂರು ಅಂಚಿ ಇಂಚಿ ಪಂದ್ ತಿರ್ಗಾದ್ ಐಟುಡು ಬೊಕ್ಕ ಒಂತೆ ಸ್ಲೋ ಫ್ಲೇಮ್ ಡ್ ಕೊದ್ಯರೆ ಬುಡ್ಪೆ. ಮೀನ್ದ ಕೈಪು ಕೊದ್ದಿದ್ ರೆಡಿ ಆಂಡ್ ಮೀನ್ದ ಕೈಪುಲ ಆಂಡ್ ಇತ್ತೆ. ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದ್ ಮೀನ್ದ ಕೈಪು ರೆಡಿ ಆಂಡ್ ಗ್ಯಾಸ್ ಆಫ್ ಮಲ್ಪುಗ ನನ. ಇತ್ತೆ ಖಾಲಿ ಯಾನ್ ಮೀನ್ದ ಕೈಪು ಮಲ್ತೆಡ ಆಯಿಜಿ. ಮೀನ್ದ ಕೈಪು ಮಲ್ತುಂಡ ಎನ್ನ ಕಣನ ಕೇನುವೆರ್ ಎಲ್ಲೆ ಚಾಕ್ ದಾದ ಕಪ್ಪ ರೊಟ್ಟಿ ಆಂದ್. ಇಜ್ಜ ಪೊಟ್ಟು ಇಂಚ ಗಟ್ಟಿ ಮಲ್ಪೊತುಲೆ ತಾರಾಯಿ ಪಾಡಂದೆ ಅವು ಕೇನುವೆರ್. ಅಂಚ ಇನಿ ಗಟ್ಟಿ ಮಲ್ಪುಗ ಪಂದ್ ಗಟ್ಟಿಗ್ ಉರುಪೆಲರಿ ನನೆತಿದಿತ್ತೆ ಕಾಂಡೆನೆ. ಅವೆನ್ ಮಿಕ್ಸಿ ಪಾಡ್ದ್ ಕಡೆವೆ. ಮಿಕ್ಸಿದ ಜಾರ್ ಗ್ ಉಪ್ಪು ಬೊಕ್ಕ ಅರಿ ಪಾಡೊಂಡೆ. ಬೊಕ್ಕ ಫಸ್ಟ್ ಡ್ ಪೊಡಿ ಮಲ್ಪುನಿ ಯಾನ್ ಐಡ್ ಬೊಕ್ಕ ನೀರ್ ಪಾಡ್ದ್ ಕಡೆವೆ. ಬೊಕ್ಕ ಯಾನ್ ರಡ್ಡ್ ಸರ್ತಿ ಕಡೆವೆ ಪಂದ್ ಒರಾನೆ ಮಸ್ತ್ ಜಾಸ್ತಿ ಆಪುಂಡು ಎಂಕಲ ಅಂಚನೆ ಮೀನ್ದ ಇಪ್ಪುನತ ಮೊನದಾನಿ ಕಪ್ಪ ರೊಟ್ಟಿ ಇಷ್ಟ ಆಪುಂಡು. ಗಟ್ಟಿಲ ಇಷ್ಟನೆ ಕಪ್ಪ ರೊಟ್ಟಿ ಇತ್ತ್ಂಡ ಲಾಯ್ಕ್ ಆಪುಂಡು ಅಂಚ ಇನಿ ಗಟ್ಟಿ ಮಲ್ಪುಗ ಅಂದ್ ಗಟ್ಟಿಗ್ ತಯಾರಿ ಮಲ್ತೊಂದುಲ್ಲೆ. ಬಂದ ಕಡೆದ್ ರೆಡಿ ಆಂಡ್ ಒಂಜಿ ಪತ್ತ್ ನಿಮಿಷ ದೀಪೆ ದಾಯೆ ಗೊತ್ತುಂಡೆ ಚೂರು ನೀರ್ದ ಪಸೆ ಇಪ್ಪುಂಡು ಅತೆ ಅವು ಗಟ್ಟಿ ಆಪುಂಡು ಬೊಕ್ಕ ಅಂಚ ದೀದ್ ಬೊಕ್ಕ ಗಟ್ಟಿ ಪತ್ತಾವೆ. ತೂಲೆ ಯಾನ್ ಎಕ್ಕಡ್ ಪಂತಿ ಲೆಕ್ಕನೆ ಉಂದೆತ ಮ್ಯಾವ್ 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 ನನ ತಪ್ಪರೆ ಇಜ್ಜಿ ಒಂತೆ ಪೊರ್ತು ಚಾಲಿ. ಬಾರೆದಿರೆತ ಗಟ್ಟಿ ಪತ್ತದ್ಲ ದೀಯೆ ಗಟ್ಟಿ ಬೆಯ್ಯಡ್. ಬಂಗುಡೆದ ಗಸಿ ಬೊಕ್ಕ ಬಾರೆದಿರೆತ ಗಟ್ಟಿ ರೆಡಿ ಆತುಂಡು. ಬಾರಿ ಶೋಕು ಆಪುಂಡು ರಡ್ಡಪ್ಪ ತಿನ್ರೆ ಬಂಗುಡೆದ ಗಸಿ ತೊಟ್ಟು ಬಾರೆದಿರೆತ ಗಟ್ಟಿ ತಿನ್ರೆಗ್. ನಿಕ್ಲೆಗ್ ಉಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ. ಆಯಿನಾತ್ ವಿಡಿಯೋನು ಶೇರ್ ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ಯಾನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.